ಹಾಯ್ ಫ್ರೆಂಡ್ಸ್, ನಿಕುಲೊಂಜಿ ಇನ್ನೊಂಜಿ ಮಲ್ಲೊಂಜಿ ದೃಶ್ಯ ತೂವೊಂದುಲ್ಲಾರ್ ಫ್ರೆಂಡ್ಸ್. ಪಂಡ ಯಾನ್ ಕಾಡದ ನಡುವೆ ಪೋವೊಂದುಲ್ಲೆ. ದುಂಬುದಕ್ಲು ಪೂರ ಪನೊಂತೆರ್ ಕೊಪ್ಪರಿಗೆ ಉಂಡು ಅಂಚ ಅಂಚ 14 ಕೈತ ಕೊಪ್ಪರಿಗೆಗೆ ಬೊಕ್ಕ 7 ಕೈತ ಕೊಪ್ಪರಿಗೆ ಅಂಚ ಪೂರ ಉಂಡು ಪನೊಂದಿತ್ತೆರ್ ದುಂಬುದಕ್ಲು. ಬೊಕ್ಕ ಜೋರು ಬರ್ಸ ತೆಡ್ಲು ಗಾಲಿ ಬತ್ತುದು ಬರ್ಸ ಬರ್ಪುಂಡಾಂಡ ಅವು 14 ಕೈತ ಕೊಪ್ಪರಿಗೆ ಭೂಮಿ ದೇವೆರೆಗ್ ಪೋಪುನುಗೆ ಅವು ಪೂರ ಪನೊಂದಿತ್ತೆರ್. ಆಂಡ ಅವು ಪೂರ ಸುಳ್ಳತ್ತ್ ಇಜ್ಜಿಂಡಲ ಐತ ತೂಲೆ. ಯಾನಿತ್ತೆ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ, ಬುಡಾಂದೆ ತೂಲೆ ಲಾಸ್ಟ್ ಮುಟ್ಟ. ಕೊಪ್ಪರಿಗೆ ಉಂಡು ಇತ್ತೆಲ್ಲ ಉಂಡು ಪನ್ಪುನೆಕ್ ನಮ್ಮ ಉಂದುವೇ ಉಂದುವೇ ನಿಜ ಉಂಡು ಉಂದು ಸುಳ್ಳತ್ತ್ ಕೊಪ್ಪರಿಗೆ ಉಂಡು ಪನ್ಪುನೆಕ್ ಈ ವಿಡಿಯೋ ನಿಕು ಲಾಸ್ಟ್ ಮುಟ್ಟ ತೂಯೆರ್ಡ ಗೊತ್ತಾಪುಂಡು. ತೂಲೆ ಕಾಡು ಎಂಚ ಉಂಡು ತೂಲೆ. ಕಾಡು ತುಲಾಯಿಡ್ದೆ ನಮ್ಮ ಪೋವೊಂದುಲ್ಲ. ಜೋರು ಗಾಲಿ ಬತ್ತದ ಬರ್ಸ ಬತ್ತಂಡ ಐಟ್ ಅವು ಸಮುದ್ರಗ ಅತ್ತ ಕಡಲ್ಗ ದಾನ್ನ 14 ಕೈತ ಕೊಪ್ಪರಿಗೆ ಭೂಮಿ ದೇವೆರೆಗ್ ಪೋಪುನು ಪನೊಂದಿತ್ತೆರ್. ಆಂಡ ಇತ್ತೆಲ ಅಂಚೆನೆಗೆ ಭೂಮಿ ದೇವೆರೆಗ್ ಏತ್ ಬಂಗಾರ ಇತ್ತುಂಡಲ ಯಾವುಜಿಗೆ. ಅಂಚಾದ್ ಉಪ್ಪುನಗ ಇತ್ತೆಲ ಜೋರು ಬರ್ಸ ತೆಡ್ಲು ಗಾಲಿ ಪೂರ ಬತ್ತುದು ಬೊಕ್ಕ ಅತೆ ಉಂದು ಆಪುನು ಅವು ಪನ್ಪೆರ್ 14 ಕೈತ ಕೊಪ್ಪರಿಗೆ ಪೋಪುನು ಉಂದು ದೇವೆರೆಗ್. ಅವು ನಮ್ಮ ಪೂರ ದುಂಬುದಕಲ್ನ ಅವು ಪೊಕ್ಕಡೆ ಅವು ಉಂದು ಪೂರ ಪನ್ಪ. ಅವು ದುಂಬುದಕಲ್ನ ಪೊಕ್ಕಡೆ ದಾಲ ಅತ್ತ್, ಅವು ನಿಜ ಪಾತೆರ. ದಾಯೆ ಪಂಡ ಇತ್ತೆಲ ನಮ್ಮ ಅಂಚಿನ ಒಂಜಿ ಪುಂಚದೊಲಾಯಿ ಕೊಪ್ಪರಿಗೆ ಉಂಡುಂದು ಪನ್ಪೆರ್, ಅವು ಸುಳ್ಳತ್ತ್. ಯಾನಿಡೆ ಒರ್ತಿ ಬರೊಂದಿಜ್ಜಿ, ಎನ್ನೊಟ್ಟಿಗೆ ನಲ್ಲ ರಡ್ಡ್ ಮೂಜಿ ಜನ ಉಲ್ಲೆರ್. ಆಂಡ ಅಕ್ಲು ಪನೊಂದುಲ್ಲೆರ್ ವೀಡಿಯೋ ಬರ್ಪುಜ ಅಂದ್. ದಾಯೆ ಪಂಡ ಅಕ್ಲೆಗ್ ಪೋಡಿಗೆ ಆಪುಂಡುಗೆ ಐಕ್. ಅಟ್ ಇಜ್ಜಿಂಡಲ ನಡತ್ ಬರ್ರಿನಿ ಪೋಡಿಗೆ ಆವೊಂದುಂಡು. ಒಂಥರ ಪೋಡಿಗೆ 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 ಆಪುಂಡು. ದಾದ ಉಂಡಾ ಅಂದ್ ಉಚ್ಚುಂಡು ಉಚ್ಚುಂಡು ಅಂದ್ ಆಪುಂಡು. ಅಂಚ ಪನ್ನ ಬೊಕ್ಕಲ ಪೋಡಿಗೆ ಆಪುಂಡು. ತಿಕ್ಕಿಜಿಂಡ ಯಾವು ದೇವೆರೆ ಅಂದ್. ಅಂಚ ಏ ನಿಕುಲು ದಾಯೆಗೆ ಬಲಿಪುನು ಉಂತುಲೆದೆ ಬಿಸ ಬಿಸ ಪೋಪೆರ್ ಪಾತೆರುಲ್ಲಜ್ಜಿ ಪಾತೆರ್ಲ ಅತ್ತ ಬಿಸ ಬಿಸ ಮೆಲಾನೆ ಪೋಪಾರ್. ನನ್ನೊಟ್ಟಿಗೆ ಬರ್ಪೆ ಬಂಡೇರು ಅವುಲೆ ಉಂತುದು ರಡ್ಡ್ ಮೂಜಿ ಜನಲ ಮೊಕುಲು ಧೈರ್ಯದಾಕಲ್ ಯಾನ್ ಬರೊಂದಿಜ್ಜ ದಾಂದ್ ಪೋಡಿಗೆ ಪೋಡಿಗೆ ದಾಂದ್. ಏ ಉಂತುಲೆಯ್ಯ ನಿಕುಲು ಎನನ್ ಪೋಡಿಗೆ ರಟ್ಟಾವಾರ ಅಂದ್. ಪೂರ ಪುಕ್ಕೆಲ ನಾಕ್ಲೆ ಉಪ್ಪುನ ಅಂದ್. ಪೂರ ಪೋಡಿಗೆ ದಾಕಲೆ ಉಪ್ಪುಂಡು. ಅಂಚ ದಾಲಜ್ಜಿ ಮುಲ್ ನವಿಲು ಪೂರ ಉಪ್ಪುಂಡು ನೆತ್ತಲ ಎಡ್ ನವಿಲು ಒಂಜಿ ಬಲ್ತುಂಡು. ಉಚ್ಚು ಉಪ್ಪುಂಡು. ಉಚ್ಚುಗು ಐಕ್ಲೆಗ್ಲ ನಮನ ಪೋಡಿಗೆ ಇಜ್ಜ, ಐಕ್ಲ ಪೋಡಿವ ನಮನ್ ತೂಂಡ. ಅಂತೆ ತೂಲೆ ಉಂದು ಒಂಜಿ ಪುಂಚೋಡು ಕೊಪ್ಪರಿಗೆ ಉಂಡುಗೆ. ತೂಲೆ ಪುಂಚದೂಲೆ ಎಂಚ ಉಂಡು. ಕುಡೆ ಎಲ್ಲ ಉಂಡು ಉಚ್ಚದ ತೂಲೆ ಕುಡೆ. ಕುಡೆ ತೂಲೆ. ಕುಡೆ ತೂಲೆ ನಡುಟು ಕುಡೆ ಉಂಡು ಅಂಡ ಉಚ್ಚು ಉಲಾಯಿ ಪೋದು ಕುಲ್ಲುಂಡು ಹೀಗೆ ನಿಜವಾದಲ ಅಂದೆ ಕುಡೆ ಪೂರ ಉಂಡು ಮಲ್ಲ ಉಚ್ಚು ಪೋಪುಂಡು ನೆತ್ತೊಲಾಯಿ ಫ್ರೆಂಡ್ಸ್. ನೆಟ್ಟು ಕೊಪ್ಪರಿಗೆ ಉಂಡುಂದು ಮಾತೆರ್ಲ ಪನ್ಪೇರು ಪಂಡ ಅಂಚೆನೆ ಉರುಂಟು ಉಂಡು ಪುಂಚಾಲ ತುಲೆ. ಉರುಂಟು ಉಂಡು ನೆತ್ತೊಲಾಯಿ ಕೊಪ್ಪರಿಗೆದ ಪುಂಚಾಗೆ ಅಂದು. ತುಯ್ಯಾರತ್ತ ಫ್ರೆಂಡ್ಸ್ ಪುಂಚ ತುಯ್ಯಾರತ್ತ ಏತ್ ಮಲ್ಲ ಪುಂಚ ಅಂದು ಐತವಲಾಯಿ 14 ಐತತ್ತು ಏಳು ಕೈತ ಕೊಪ್ಪರಿಗೆ ಉಪ್ಪುಂಡಿಗೆ ಐತವಲಾಯಿ ಅದು ಕಾಡ್ದ ಉಲಾಯಿ ನೆತ್ತುಲಾಯಿ ಬರ್ರೆ ನೆಜ್ಜಿನಲ್ಲ ಪೋಡ್ಗೆ ಹಾಕೊಂಡು ಐತವಲಾಯಿ ಏಳು ಕೈತ ಕೊಪ್ಪರಿಗೆ ಉಪ್ಪುಂಡಿಗೆ ವಾನಿ ತಿಂಚಿ ಪುಂಚ ಉಂಡುಗೆ ಅಂಚ ಕುಡೊಂಜಿ ಪುಂಚ ಉಂಡು ಐತೊಲಾಯಿ ಮಾತ್ರೆಗೆ ಅವು ಪಂಡ ಉರುಂಟಾದೊಂಜಿ ಕರತ್ತಲಕ ಉಪ್ಪುಂಡು ಪುಂಚ ಅಂಚಿನ ಪುಂಚೋಡು ಮಾತ್ರೆ ಕೊಪ್ಪಾರಿಗೆ ಉಪ್ಪುಂಡಿಗೆ ಮಾತೆಟ್ಲು ಉಪ್ಪುಜಿಗೆ ಒಂಜಿ ಮೂಲೊಂಜಿ ಉಂಡು ಮೂಲೊಂಜಿ ಪುಂಚ ಉಂಡು. ಮೂಲೊಂಜಿ ಪುಂಚ ಉಂಡು ತೂಲೆ. ಕಾಲು ಉಚ್ಚು ಪೋದು ಕುಲ್ಲುನ ಪುಂಚಗೆ ನೆಟ್ಟು ದಾಲ ಉಪ್ಪುಜ್ಜಿಗೆ ಪಂಡ ಒಂದು ಉರುಂಟು ಇಜ್ಜುದು ಒಲೆ ಕಾಲು ಉದ್ದೋಗುಂಡು. ನೆಟ್ಲ ಕುಡೆ ಉಂಡು ಉಚ್ಚು ಪೋಪುನ ಸೂಮುಂಡಲ್ಲ ಅಲ್ಪ ಅದು ಇಡೀ ಎಟ್ಟೆ ಪೋಪುನ ಅದ್ರ ಹೆಂಗೆ ಪೋಡ್ಗೆ ಹಾಪುಂಡು ಮುಟ್ಟಬಹುದು ಆಯ್ತಾ ವೀಡಿಯೋ ಮಲ್ಪಾರೆ ಎನ್ನೊಟ್ಟಿಗೆ ಬತ್ತೀರ 2-3 ಜನ ಕಾರ್ದ ಉಲಾಯಿಡ್ದು ಬರ್ಕೊಂಡು ಬಂದು ಸೀದಾ ಪೋಯಿರು ಅಕ್ಲೆ ಎನ್ನಟ ಒಂಜಿ ಎಲ್ಲಿ ಉಚ್ಚುದು ಕಿನ್ನಿ ಪೋಂಡು ಅಪ್ಪ ಏನು ವೀಡಿಯೋ ಮಲ್ತಿ ಜುಲೈ ಹೆಂಗೆ ನಡತೊಂದು ಪೋಂದಿತ್ತ ಆ ಉಚ್ಚುದ ಕಿನ್ನಿ ಹಾಕಲು ಫ್ರೀ ಸಾತು ಇಂಚು ಬರ್ ಈ ಕಾಡ್ದು ಉಲಾಯಿ ಬತ್ತಿ ಸಾತಗ ಆತ ಮಲ್ಲ ಕಾಡತ್ತೊಂದು ಸಾಧಾರಣ ನೆತ್ತೊಲಾಯಿ ಬತ್ತಿ ಸಾತಗ ನೆಟ್ಟು ಉಚ್ಚುಂಡು ಪನ್ಪುನ ಅವು ಎಡ್ಡೆ ಅಂತ ಉಚ್ಚು ಹತ್ತದ ಅಲ್ಲ ಅವೆಲ್ಲ ನವಿಲ್ದ ಕಣ್ಣಗೆ ತತ್ತದು ಪೋಪುಂಡು ಎಲ್ಲೆಲ್ಲ ಒಂದು ತಾರಿ ಮಾಡಲೆ ಅವು ಮಾತ ದಿಪ್ಪೋಡು ಅವು ಎಡ್ಡೆ ಅಂತ ಉಚ್ಚುದ ಗುರ್ತ ತಿಕ್ಕುಂಡು ನಮಕ್ ಆ ಎನ್ನೊಟ್ಟಿಗೆ ಮಕ್ಕಳು ಮಂಜುಲನ ಹಾಕಿ ಬತ್ತೀನಿ ಕಂಪಿಂದ ಹಾಕಲು ಅಕಲ್ ಮಲ್ಲ 12 ಬಾಡಿಯರು ಸೀದಾ ಪೋಯಿರು ಅಕಲ್ ಅಂಚ ಏತ್ ಮಲ್ಲ ಕಾಡು. ಈ ಕಾಡ್ದುಲಾಯಿ ಎಂಕಲ್ನ ಇಲ್ಲ್ ಕೈತಲ ಆಪುಂಡು ನೆತ್ತ ಉಲಾಯಿ ಪಾಡಿ ಪಾಡಿಂದಲ ಅನ್ಪೇರು ಬೊಕ್ಕ ಕಾಡುಂದಲ ಪನ್ಪೇರು ನೆತ್ತ ಉಲಾಯಿ ದುಮ್ಮು ಪೂರ ಕುಕ್ಕು ಪೂರ ಬೂರ ಅಂತುಂಡು ಎಂಕುಲು ಪೆಜ್ಜು ಅಂತ ಆಂಡ ಇತ್ತೆ ಉಚ್ಚುಂಡು ಉಚ್ಚುಂಡು ಪಂಡ್ರೆ ಸುರು ಮಲ್ತಿಯಕ್ಕ ಎಂಕುಲು ಬರ್ಪುನನೆ ಇಜ್ಜಿ ನೆತ್ತ ಉಲಾಯಿ ಎಂಕುಲು ಒಂಥರ ಪೋಡ್ಗೆ ಪೋಡ್ಗೆ ಆಪುಂಡು ಅಂದ ಅಂದ್ ಉಚ್ಚುಂಡದ ಅನ್ನ ಬಂದು ಬೊಕ್ಕ ಅತ್ತುಂಡಲ ನೆತ್ತ ಉಲಾಯಿಡ್ ಉಂದು ನೆತ್ತ ಉಲಾಯಿ ಈ ಸೂತಿಗದ ಅಪ್ಪಗ ಇತ್ತೆ ಪೊಂಜೋಕ್ಲೆ ಪೊಂಜೋನಕ್ಲೆ ಆವಂದಿನ ಅಪ್ಪಗ ಪೂರ ನೆತ್ತ ಉಲಾಯಿ ಬರ್ರೆಜ್ಜಿ ಕಾಡ್ದು ಉಲಾಯಿ ಬೊಕ್ಕ 7 ದಿನ ಆವೊಡು ಬೊಕ್ಕ ಬಂಜಿನಕಲ್ ಲಂಚೆನೆಗೆ ಅಕ್ಲೆಗ್ ಲಂಚೆನೆ 5 ತಿಂಗೊಲ್ದು ಬೊಕ್ಕ ಬಂಜಿನಕಲ್ ನೆತ್ತ ಉಲಾಯಿಗ್ ಬರ್ರೆಜ್ಜಿಗೆ ಒಂಜಿ ನೆತ್ತ ಕಾಡ್ದ ಈ ನೆತ್ತ ಉಲಾಯಿ ಬರ್ರೆ ಇಜ್ಜಿಗೆ ಬೊಕ ಸೂತಿಗ್ ಆವಂದನ ಅಕಲ್ಲ ಅಕಲ್ಲ 7 ದಿನ ಮುಟ್ಟ ನೆತ್ತ ಉಲಾಯಿ ಬರ್ರೆನೆ ಇಜ್ಜಿ ಎಂಕಲ್ನೋಲ ಕೈಕಂಜಿ ಮೀನಿ ಕಡ್ತೊಂದು ಮೀನಿ ಪೋಡುಂದಾಂಡ ಒಂಜೆಲ ಎಂಕ್ಲೆಗ್ ಆವೊಂದು ಇಜ್ಜಿಂದಾಂಡ ರಾತ್ರಿ ಆಂಡಲ ಅಂಜೋನಕ್ಲೆ ಬತ್ತು ಕೈಕಂಜಿನ ಪತ್ತೊಂದು ಪೋಡತ್ತಂದೆ ನೆತ್ತ ಉಲಾಯಿರ್ದ್ ಬೊಕ್ಕ ಪೊಂಜೋನಕ್ಲು ಬರ್ರೆನೆ ಇಜ್ಜಿ ಡೇಟ್ ಆಯಿನಪಗ ಬೊಕ್ಕ ಬಂಜಿನಕ್ಲ ಬರ್ರೆ ಇಜ್ಜಿ ನೆತ್ತ ಉಲಾಯಿ ಬೊಕ್ಕ ಪೆದ್ದುಂಡ ಬರ್ರೆ ಇಜ್ಜಿ ಅಪಗಲ ಒಂಜೊಲಗು ಏರ್ಲ ನಮನ ಕುಟುಂಬಡ್ ತೀರ್ದು ಪೂರ ಇತ್ತೆಡ್ಡ ಅಪಗಲ ನಮ ಕಾಪು ಜಾತೆ ಅಪಗಲ ನೆತ್ತ ಉಲಾಯಿ ಬರ್ರೆ ಇಜ್ಜಿ ಅಂಚಾದ್ ಪನೊಂದುಲ್ಲೆ ನೆತ್ತ ಉಲಾಯಿ ಏಲ್ ಕೈತ ಕೊಪ್ಪರಿಗೆ ಪೂರ ಉಂಡುಗೆ ಅವೇ ಪುಂಚದೊಲಾಯಿ ಪಂದ್ ಎನ್ನ ಮಾಮ ಪಂದಿತ್ತೇರ್ ಅಪಗ ಎಂಕೆನ್ನ ಮಾಮಿಲ ಮಾಮೂಲ ಪಂದಿತ್ತೇರ್ ಮದ್ಮೆ ಆದ್ ಬತ್ತಿನಪಗ ಇತ್ತೊಲ ಒಂಜಿ ಪೋರ್ಚಿ ಆವಂದುಂದು ಇತ್ತೆ ಎನ್ನ ಮಗಲೆನ್ಲ ಅಂಚೆನೆ ಇತ್ತೊಲ ಯಾನ್ ಕಡಪುರ್ಜಿ ಯಾನ್ಲ ಅಂಚೆನೆ ಬರ್ಪುಜಿ ಎಂಕ್ಲೆಗ್ ಆವಂದಿನಪಗ ಪೂರ ಅಂಚ ಮಗಲತ್ತುಂಡ ನೆತ್ತೊಲ ಬರ್ಪುಜಿ ಓಲು ಯಾನ್ ಮೀನಿ ಪೆತ್ತ ಮೀನಿ ಕಡ್ಡಿದ್ ಪೋದಿತ್ತುಂದು ಕೊನೊದು ಬರ್ಕ ಪಂಡಲ ಗೊತ್ತುಜ್ಜಿ ಆವಂದಿನಪಗ ಪೆದುದಿತ್ತೆಡ್ಡ ಪೂರ ನೆತ್ತೊಲಾಯಿ ಬರ್ಪುಜಿ ಅಂಚ ನೆಟ್ಟ್ ದುಂಬುದ ಅಕಲ್ನ ಎನ್ನ ಮಾಮ ಪನೊಂತೆರ್ ಮನೆ ಮಂಚವು ಪೂರ ಉಂಡುಂದು ಅಂಡಲ ಇತ್ತೆ ಅವು ಮಾತ ಕುಂಬಾದ್ ಪೋವು ಆಂಡಲ ಐನ್ ಕಾಪುನ ಕೊಪ್ಪರಿಗೆ ಅಂತೂ ಉಂಡೇ ಇಂದ್ ಮಾಮ ಪನೊಂದಿತ್ತೆರ್ ನೆತ್ತೊಲಾಯಿ ಮನೆ ಮಂಚವು ಪೂರ ಪಾರ್ವಾಡ್ಲು ಬೂರ್ದುಂಡು ಪಂದ್ ಅಂಚ ದುಂಬುದ ಜೈನೆರ್ನಕ್ಲೆನ ಜಾಗಗೆ ಉಂದು ಅಂಚಾದಾನಗ ಉಪ್ಪಾರ್ಲ ಯಾವು ನೆತ್ತೊಲಾಯಿ ಪೂರಲ ಭೂತೊಲು ಪೂರ ಉಲ್ಲಂದು ಅಂಚೆನೆರ್ದ್ ಆದ್ರಾನೆ ಜಪ್ಪರೆ ಇಜ್ಜಿ ನಮಕ್ ನೆತ್ತೊಲಾಯಿ ನೆತ್ತ ಬಾಕ್ಯಾರ್ಲ ಉಂಡು ತೀರ್ಥ ಸಂಗೊಟ್ಟು ಬಾಕ್ಯಾರ್ ಉಂದು ಅಂಚಾದ್ ಆ ಬಾಕ್ಯಾರ್ದುಲಾಯಿಲ ಪಾರೆ ಇಜ್ಜಿ ನೆತ್ತ ತಿರುತಿರ್ದು ಮಲ್ಲ ಕಂಡ ಪೂರ ಉಂಡು ಕಂಡ ಇತ್ತುಂಡ ಐತೊಲಾಯಿಲ ಆವಂದಿನಕುಲು ನೆತ್ತ ತಿರ್ತ್ ಕಂಡನೆ ಸಾಗೋಲಿ ಪೂರ ಮಲ್ಪುವೆರ್ ಬಜವಾರ ಪುಂಡಲ ಪೂರ ಆವಂದಿನಕುಲು ಬರ್ರೆ ಇಜ್ಜಿ ಇಂದ್ ಲೆಕ್ಕ ಅಂಚ ಓಕೆ ಫ್ರೆಂಡ್ಸ್ ಇತ್ತೆಲ ಪೂರ ಇಂಚಿನ ಪೂರ ಒಂಜಿ ದೃಶ್ಯ ಅಂದೆ ಪನೊಲಿ ಆತೆ ತೂವರೆ ನಮಕ್ ಇತ್ತೆ ಜೋಕ್ಲೆಗ್ ಪೂರ ಎಂಚಿನ ಪಂದೆ ಗೊತ್ತಿಪ್ಪುಜಿ ಕಾಡು ಅತ್ತಂಡ ಕಾಡನ್ ಪೂರ ಕರ್ತದ್ ಪೂರ ಕಂಗದಯ ಉಂದು ಪೂರ ದೀಪೆರ್ ಕಾಡೇ ಇಪ್ಪುಜಿ ಬೊಕ್ಕ ಇತ್ತೆದ ಜೋಕ್ಲೆಗ್ಲ ಅಂಚೆನೆ ಉಂದು ನಮ ಪಂದೆ ಆವೊಡು ಪಂಡ ಉಂದು ಕೊಪ್ಪರಿಗೆ ಪಂಡ ಎಂಚಿನ ಭೂತೊಲ್ನ ಮನೆ ಮಂಚವು ಪಾರ್ವಾಡ್ಲು ಬೂರ್ನ ಪಂಡ ಬೂರ್ರೆ ಬಲ್ಲಿ ಓಲ್ಲ ಅಭಿವೃದ್ಧಿ ಆವೊಂದು ಪೋಡುಂದೆ ನಮ್ಮ ದೇವೆರ್ಡ ನಟ್ಟುಗ ದೈವ ದೇವೆರ್ಡ ಪೂರ ನಟ್ಟುಗ ನಮ್ಮ ಅಂಚೆನೆ ಈ ವಿಡಿಯೋ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ಮಸ್ತ್ ಶೇರ್ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ ಕೊಪ್ಪರಿಗೆ ನಿಕಲ್ನ ಏರಿ ಊರುಡ್ಲ ಒಲ್ಪ ಆಂಡಲ ಅಂಚ ಪೂರ ಉಂಡ ದೇವೆರ್ನ ಪುಂಚ ಕೊಪ್ಪರಿಗೆ ಅಂದು ಪೂರ ಅಂದ್ ಕೆಲವು ಪೊಕ್ಕಡೆ ಅತ್ತುಂದು ಪನ್ಪುನಕ್ಲೆಗ್ ಪನ್ಪುನಕುಲು ಅಕ್ಲೆಗ್ ದೈವ ದೇವೆರ್ನ ಬಗ್ಗೆ ನಂಬಿಕೆ ಇಜ್ಜಂದಿನಕುಲು ಮಾತ್ರ ಅಂಚ ಪೂರ ಪನ್ಪುನು ನಮಕ್ ಕಲ್ಲುನ್ ತೂಂಡ ಕೈ ಮುಗ್ಗಿನಕುಲು ತುಳುವೆರ್ ನಮ್ಮ ಅಂಚಿನಕುಲು ನಮ್ಮ ಅಂಚಾದ್ ಉಪ್ಪುನಗ ನಮಕ್ ದೈವ ದೇವೆರ್ನ ಮಿತ್ತ್ ಪೋಡಿಗೆ ಪೂರ ಉಂಡು ಬೊಕ್ಕ ಅವು ಪಾರೆ ಬಲ್ಲಿ ಅವು ಪೂರ ಪನ್ಪೆರ್ ಪೊಕ್ಕಡೆ ಉಂದು ಡೇಟ್ ಆಂಡ ಪಾರೆ ಬಲ್ಲಿ ಪೆದ್ದುಂಡ ಅಂಚ ಪೂರ ನಮ್ಮ ಕುಟುಂಬೊಡು ಅಮ್ಮೆ ಸೂತಿಗೆ ಇತ್ತುಂಡ ಪಾರೆ ಬಲ್ಲಿ ಅವು ಉಂದು ಪೂರ ಪನ್ಪುನು ಪೊಕ್ಕಡೆ ಇಂದ್ ಕೆಲವು ಪನ್ಪೆರ್ ಪೊಕ್ಕಡೆ ಅತ್ತವು ನಮನ ಜೋಕುಲೆಗ್ಲ ಅರ್ಥ ಮಲ್ಪೊಡು ಅವು ಪೂರ ಏಪಲ ಪೊಕ್ಕಡೆ ಅವು ಉಂದು ಪೂರ ಪನರೆ ಬಲ್ಲಿ ಅವು ಅಂದ್ ಅಂದಾಯಿನನೆ ದುಂಬುದಕ್ಲು ಹಿರಿಯಕ್ಲು ಒಂಜಿ ಕಟ್ಟ್ ಮಲ್ತ್ ದೀತುಂಡ ಅವು ದಾಲ ಸುಳ್ಳಾತ್ ಫ್ರೆಂಡ್ಸ್. ಓಕೆ ಈ ವಿಡಿಯೋನ್ ಮಸ್ತ್ ಶೇರ್ ಮಲ್ಪುಲೆ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.